ನಮಸ್ಕಾರ ಮತ್ತೆರೆಗ್ಲ ಎಂಚಲರು ಇನಿಯನ್ ನಮ್ಮ ಕುಡ್ಲದ ಸ್ಟೈಲ್ಡ್ ತೆತ್ತಿ ಸಾರು ಮಲ್ತೊಂದುಲ್ಲೆ. నేను ಒಣಸ್ ಮನ್ಪರಗ್ಲ ಎಡ್ಡೆ ಆಪುಂಡು ಅತ್ತಡ ಇಂಚ ರೊಟ್ಟಿ ದೊಟ್ಟುಗ್ಲ ತಿನಿಯರ ಲಾಯ್ಕ್ ಆಪುಂಡು. ಬಲೆ ಎಂಚಂಡ ತೂಪ ಎಂಚ ಮಲ್ಪುಂಡು ಪಂದ್. ಸುರುಕು ನಮ್ಮ ಮಸಾಲ ಮಲ್ಪುಗ. ಐಕೆ ಯಾನ್ ಮುಲ್ಪ ತುಲೆ ಒಂಜಿ ಇಡೀ ತಾರೈನ್ ಪೆರೆದುಗೆ ತೊಂದೆ. ಯಾನ್ ಇನಿ ಒಂಜಿ ಡಜನ್ ತೆತ್ತಿದ ನಿಕ್ಲೆಗ್ ಸಾರು ಮಲ್ತು ತೋಜವು. ಐಕೋಸ್ಕರ ಮುಲ್ಪ ತಾರೈದ ಕ್ವಾಂಟಿಟಿ ಒಂತೆ ಜಾಸ್ತಿಯೇ ಉಂಡು. ನನನಿಕ್ ಪೊತು ದಿನ ಸಾಮಾನ್ ಪಾಡ್ಗ. ಸುರುಕು ತುಲೆ ಮೂಜಿ ಚಮಚದಾತ್ ಕೊತ್ತಂಬರಿ ಬೀಜ ಉಂಡು, ಪೊತು ದಿನ ಕೊತ್ತಂಬರಿ ಬೀಜ. ಅಂಚೆನೆ ಮುಕ್ಕಾಲ್ ಚಮಚದಾತ್ ಜೀರಿಗೆ ಪಾಡೊನೊಡು. ಬೊಕ್ಕ ಒಂಜಿ ಕಾಲ್ ಚಮಚದಾತ್ ಸಾಸೆಮಿ. ಅಂಚೆನೆ ಒಂಜಿ ಕಾಲ್ ಚಮಚದಾತ್ ಮೆತ್ತೆ. ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ತುಂಡುದಾತ್ ಮಂಜಲ್ ಪಾಡೊಂದುಲ್ಲೆ. ಪೊಡಿ ಪಾಡುವರ್ ಪಂದಾಂಡ ಒಂಜಿ ಕಾಲ್ ಚಮಚದಾತ್ ಪಾಡೊನ್ನೆ. ನನ ಖಾರೊಗು ಮುಲ್ಪ ಒಂಜಿ ಐನರ್ದಾಜಿ ಉದ್ದ ಮುಂಚಿ ಬೊಕ್ಕ ಒಂಜಿ 10 ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ. ಖಾರ ಕಮ್ಮಿ ಬೋಡ್ಡ ಒಂಜಿ ರಡ್ಡ್ ಕಮ್ಮಿ ಇಲ್ಲ ಪಾಡೊನೊಲಿ. ಅಂಚನೆ ಒಂಜಿ ಚೂರು ಪುಳಿ, ಪುಳಿ ಅನ್ ಮುಲ್ಪ ಒಂಜಿ ಮಲ್ಲ ಲಿಂಬೆ ಪುಳಿತ ಅರ್ಧದಾತ್ ಗೆತೊಂದೆ. ಬೊಕ್ಕ ಒಂಜಿ ನಾಲರಿ ಬೆಳ್ಳುಳ್ಳಿ, ಅಂಚನೆ ಒಂಜಿ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡೊಂದೆ. ನಾನೊಂದೇನು ಕಡೆ ಉಂಡು, ಮಸ್ತ್ ತೆಲ್ಪು ಮಲ್ಪೊಚ್ಚು, ಒಂಜಿ ಚೂರು ದಪ್ಪನೆ ಪಾಡು. ಯಾನೊಂದೇನು ಕಡೆದ ಕನಪ್ಪೆ. ಯಾನ್ ಮುಲ್ಪ ಮಣ್ಣದ ಬಿಸಲೆಡ್ ಕೊತ್ಪವೊಂದುಲ್ಲೆ. ಐಕೊಂಜಿ ಅರ್ಧ ಲೋಟ ಆಪುನತ್ ನೀರ್ಲ ಪಾಡೊಂದೆ. ಇತ್ತೆ ನೆಕ್ಕುತುಲೆ ಒಂಜಿ ರಡ್ಡ್ ಟೊಮೆಟ ಅಂಚನೆ ಒಂಜಿ ನೀರುಳ್ಳಿನ ಸಣ್ಣ ಕೊಚಿತ್ ಪಾಡೊನೊಡು. ಉಂದು ಸುರುಕು ಲಾಯ್ಕಡ್ ಬೆಯ್ಯನಡು ಬೊಕ್ಕ ಅರೆಪು ಪಾಂಡಾಂಡ್. ಇತ್ತೆ ನೆಕ್ಕುತುಲೆ ಒಂಜಿ ಅರ್ಧ ಚಮಚದ ಉಪ್ಪುಲ ಪಾಡೊಂದುಲ್ಲೆ. ಉಪ್ಪು ಪಾಂಡ ಟೊಮೆಟೊ ಅಂತೆ ಬೇಗ ನಸೆ ಆಪುಂಡು ಪಂದ್. ಒರ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ. ಇತ್ತೆ ತೂವೊಲಿ, ಟೊಮೆಟೊ ಎಲ್ಲ ಲಾಯ್ಕಡ್ ನಸೆ ಆತುಂಡು. ನನ ನೆಕ್ಕ್ ಅರೆಪುನ್ ಕೂಟೊನ್ಗ. ರಸ ಒಂತೆ ದಪ್ಪನೆ ಉಂಡು. ಐಕೋಸ್ಕರ ಒಂಜಿ ಕಾಲ್ ಲೋಟದಾತ್ ನೀರ್ನ್ ಸೇರ್ಸವೊಂದುಲ್ಲೆ. ನೀರ್ ತೂದು ಪಾಡ್ಲೆ, ಮಸ್ತ್ ತೆಲ್ಪು ಮನ್ಪೊಚ್ಚಿ. ತೆತ್ತಿದ ಸಾರು ಒಂತೆ ದಪ್ಪ ಆಂಡನೆ ಒನಸ್ ಮನ್ಪೆರೆ ಲಾಯ್ಕ್ ಆಪಿನಿ. ನನ ನೆಕ್ಕ್ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ನಮ್ಮ ಟೊಮೆಟೊ ಬೇಯ್ನಗಲ ಒಂತೆ ಪಾಡ್ದಿತ್ತ, ಅಂಚಾದ್ ತೂದು ಪಾಡೊನ್ಲೆ. ನನ ಅರೆಪುನು ಕೊದ್ಯರೆ ಬೊಡ್ಕ, ಲಾಯ್ಕುಡು ಕೊದ್ಯೊಡು ಮಾತ್ರ. ತುಲೆ ಅರೆಪಿಂಚ ಎಡ್ಡೆ ಕೊದ್ಯೋಡು. ಇತ್ತೆ ನೆಕ್ಕ್ ಯಾನ್ ಸುರುಕೆ ಬೇಯ್ಪಾದಿದಿತ್ತೆ ತೆತ್ತಿನ, ಅವೆನ್ ಪಾಡೊಂದುಲ್ಲೆ. ತೆತ್ತಿನ ಯಾನ್ ಮೂಲು ಒಂಜಿ ತೆತ್ತಿನ ರಡ್ಡ್ ಭಾಗ ಮಲ್ತೊಂದೆ. ನಿಗಲ್ ಬೊಡ್ಡ ಇಡೀ ತೆತ್ತಿಗ್ ಬಿಸತ್ತಿಡ್ ಒಂತೆ ಸೀಲ್ ಪಾಡ್ದ್ ಅಂಚಲ ಪಾಡೊಲಿ. ಇಂಚ ಪಾಡ್ನ ಮಾತ್ರ ಒಂತೆ ಮಂಜಲ್ದ ಕಲಡುದು ಪೋಪುಂಡು ಪಂದ್, ಆಂಡ ರಸ ಟೇಸ್ಟ್ ಆಪುಂಡು. ತೂಲೆ ನಿಕ್ಲೆಗ್ ಎಂಚ ಬೋಡು ಪಂದ್. ಇಡೀ ಬೋಡ್ಡ ಇಡಿಲ ಪಾಡೊಲಿ, ಅತ್ತನ ಕಟ್ ಮಲ್ತುದ್ಲ ಪಾಡೊಲಿ. ತೆತ್ತಿನ ಕಟ್ ಮಲ್ತ್ ಪಾಡ್ವರ್ ಪಂದಾಂಡ ಬಿಸಲೆಗ್ ಕೈಲ್ ಪಾಡ್ರೆ ಪೋಚೆ, ರಡ್ಡ್ ಸುತ್ತ ಕೈಟೆ ಬಿಸಲೆನ್ ತಿರ್ಗಾದೀಲೆ. ಬೊಕ ನಮ್ಮ ಅರೆಪುಗು ತೆತ್ತಿ ಪಾಡಿ ಬೊಕ್ಕ ಜಾಸ್ತಿ ಕೊದಿಪರೆ ಬಲ್ಲಿ, ಒಂಜಿ ನಿಮಿಷ ಕೊತ್ಪಂಡ ಉಂಡು. ಜಾಸ್ತಿ ಕೊತ್ಪಂಡ ಅವು ತೆತ್ತಿ ಹಾರ್ಡ್ ಆಪುಂಡು, ರಬ್ಬರ್ ದ ಲೆಕ್ಕ ಆಪುಂಡು. ಐಕೆ ಯಾನ್ ಸುರುಕು ಪಣ್ಣಿ, ಅರೆಪುನು ಸುರುಕು ಲಾಯ್ಕಡ್ ಕೊದ್ದಿ ಬೊಕ್ಕನೆ ನಮ್ಮ ತೆತ್ತಿ ಪಾಡೋಡು. ಅಪಗದಲ್ಲ ಜಾಸ್ತಿ ಪೊರ್ತು ಬೊರ್ಚಿ, ಒಂಜಿ ನಿಮಿಷ ಏನು ಕೊತ್ಪನಗನೆ ಅವು ತುಲಿ ಇಂಚ ಗುಳ್ಳೆ ಬರ್ರೆ ಸುರು ಆಪುಂಡು. ಯಾವ್ ಯಾನ್ ಗ್ಯಾಸ್ನ ಆಫ್ ಮಲ್ಪುವೆ. ಸರಿ, ಅಂಚಡ ರೆಸಿಪಿ ತೂಯರತೆ ಇಷ್ಟಾಂಡ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್ ಬಾಯ್.